Hi friends, welcome back to my channel. ಯಾನ್ ಕೋಡೆ ವಿಡಿಯೋ ತೂಪದತ್ತೆ ಆ ಮೀನಿನ ಸೈತಂಡ ಒಂದು ಚುಚ್ಚೊಂದಿತ್ತಂತೆ ಆ ಮೀನಿಗೆ ಪಾಪ ಗಾಯ ಆತ ನಾವು ಸೈದಂಡಿನಿ ಉಂದೆನ್ ಸಪ್ರೇಟ್ ಕೋಡೆನೆ ಪಾಡ್ದೊಡಿತ್ತುಂಡು ಅಪ್ಪಗ ಉಂದು ಆಂಡಲ ಬದುಕುದು ಇತ್ತೆ ವರ್ಷ ಸ್ಕೂಲ್ ಉಡ್ದು ಬತ್ತ ತೂಯಿನಿ ಬತ್ತ ತೂನಾಗ ಅವು ಸೈದಂಡು ಮೆಲ್ಲದೆ ವರ್ಷಕ್ಕೆ ಬಾರಿ ಬೇಜಾರು ಹಾಗೆ ಪೋನ ಬನ್ನಗ ಆ ಮೀನದ ಮಿತ್ತೆ ಕಣ್ಣಿತ್ತುಂಡು ಬಾರಿ ಬೇಜಾರಾಂಡ್ ವರ್ಷ ಏನು ಪಾಟುಗೆ ಪಾಡು ಐತೆ ಮಿತ್ತೆ ಮಣ್ಣು ಪಾಡ್ದು ಬಿಡು ಒಂಜಿ ಪಾಟುಗೆ ಪಾಡು ಐತೆ ಮಿತ್ತೆ ಮಣ್ಣು ಪಾಡ್ದು ಬಿಡು ಬೈಕ್ ಪಾಡುವ ಐಕ್ ಪಡ್ಚಿ ಈ ಮೆಟ್ಟು ಬಲ್ಲ ಈ ಮೆಟ್ಟು ಬಲ್ಲ ದೌಲ್ ಪಾಡು ಐತೆ ಮಿತ್ತೆ ಮಣ್ಣು ಪಾಡು ನಾನು ಒಂದು ಒಂಜೆ ನೆಟ್ಟಿಪ್ಪಾಡು ನೆಕ್ಕ ಪಾಡುಜಿ ಒಂದು ಕೂಡ ಒಂದೆಲ್ಲ ಚುಚ್ಚಿ ಚುಚ್ಚಿದ ಕೆದ್ದು ಪಾಡು ನೆಟ್ಟೆಪ್ಪಾಡು ಛೆ ನೆಕ್ ಬೇಜಾರಾಗುತ್ತೆ ವರ್ಷ ಐಕ್ ಮಣ್ಣು ಪಾಡೊಂದಿಲ್ಲ ವರ್ಷ ಮಂಡ್ಯದ ಬೊಕ್ಕ ಫುಲ್ ಡೇನಾ ಸೆಮಿಸ್ಟರ್ ಸೆಕೆಂಡ್ the ಕೊನೋರ ಆಯ್ತಾ ಇತ್ತಂಡ ದಾಲ ಪಾಡ್ದಿಜೆ ಇನ್ನೇ ಇತ್ತಂಡ ಆರ್ ಬುಕ್ಸ್ ದಾಲ ಪಾಡ್ದಿಜೆರತ ಸ್ಯಾಟರ್ಡೆ ಟೈಮ್ ಟೇಬಲ್ ದಾಲ ಇಜ್ಜತ ಸೇವ್ ಪೂರಿ ಪಾರ್ಟಿ ಎಂಕ್ಲೆನ ವರ್ಷನು ಡ್ಯಾನ್ಸ್ ಕ್ಲಾಸ್ ಲೆತ್ತೊಂಬರ್ನಾಗ ಮಗಲ್ ಪತ ಹತ್ತೀನಿ ಒಂದೊಂಜಿ ಪಾನಿಪುರಿ ಪಾನಿ ಒಂದು ಸೇವ್ ಪೂರಿ ನನ್ನೊಂಜಿ ಬಟ್ಟಲ್ ಕನ ಪೋ ಬಾರಿ ಬೆಚ್ಚ ಬೆಚ್ಚ ಉಂಡು ಯಾಕಲು ನೀರುಳ್ಳಿ ಮಾತ ದಾಲ ಕೊಡ್ತೀನಿ ಜೋಕುಲ್ ಪೋತೇನದ ಜೋಕು ಲಾಯಕ್ ಮಂಗೆ ಅಂತೇರು ಪಾನಿ ಬಡ ವರ್ಷ ನೆಕ್ಕೆ ಚೂರು ಪಾನಿಲ್ಲ ಪಾಡ್ಗ ವರ್ಷ ಎಂಕಲು ಪಾನಿಪುರಿ ತಿಂದಾದ ರಪರಪ್ಪ ಪಿದಾಡಿ ಆಜಿ ಗಂಟೆದ ಬಸ್ಸಕ್ಕೆ ಎಂಕ್ಲೆಗ್ ಬರಿಯಾರೆತ್ತನು ಒಂಜಿ ಬರ್ತ್ಡೇ ಪೋರೆತ್ತನು ಅಂಚ ಆಜಿ ಗಂಟೆದ ಬಸ್ಸಕ್ಕೆ ಬತ್ತ ಬತ್ತದ ಪುರಾಳು ಜತ್ತ ದೇವಸ್ಥಾನಕ್ಕೆ ಪೋಯಿ ಬಂದು ಅಂಚ ದೇವಸ್ಥಾನ ತುಲೆ ಬಯ್ಯದ ಟೈಮ್ ಏರ್ಲೆ ಪೂಜೆರ್ ಖಾಲಿ ಖಾಲಿ ನಾನು ಇತ್ತೆ ನವರಾತ್ರಿ ಸ್ಟಾರ್ಟ್ ಆಯ್ತು ಅಪ್ಪಕ ಈ ಟೈಮ್ಗೆ ಜನ ಅಪ್ಪೇರು ನನ್ನ ತೊಲೆ ಲೈಟಿಂಗ್ಸ್ ಪೂರ ಪಾಡ್ದೇರು ಶೋಕ್ ತೋಜುನಿತ್ತ ಬಯ್ಯದ ವೆದರೇ ಶೋಕು ಇತ್ತೆ ಬಸ್ ಸ್ಟ್ಯಾಂಡ್ ಅಲ್ಪ ಜೋಳ ಪೂರ ಮಾರುವೇರು ಒಂದು ಪೊಳಲಿ ಟೈಗರ್ಸ್ ತಕ್ಲೆನ ಬ್ಯಾನರ್ ನೆಕ್ ಲೈಟಿಂಗ್ಸ್ ಪಾಡ್ದೇರು ಎಂಕ್ಲು ಬಸ್ಗೆ ಕುಲ್ದ ನನ್ನ ಕೈ ಕಂಬ ಪೋಡು ಎಂಕುಲು ನನ್ನ ಫ್ರೆಂಡ್ ಬರ್ಪಲ್ ಸೌಮ್ಯ ಬಸ್ ಬರ್ಪೆ ಮಂಡಲ ಅಂಚಿತ ಅವೇ ಬಸ್ ಎಂಕುಲ್ಲ ಪೋಪ ಅಲ್ಪಡ್ದು ಬೊಕ್ಕ ಒಟ್ಟಿಗೆ ಪೋಪ ಬರ್ತಡದಲ್ಪ ಗೇಮ್ಸ್ ಮಾತ ಇತ್ತುಂಡು ಅಂಚ ಜೋಕುಲು ಗೇಮ್ಸ್ ಮಾತ ಗೊಬ್ಬೊಂದುಲ್ಲೇರು ಅಂಚನೆ ಟ್ಯಾಟು ಪಾಡ್ನಾರ್ಲ ಇತ್ತೇರು ಜೋಕುಲು ಪಾಡ್ಪಾಯರು ಟ್ಯಾಟು ವರ್ಷಲ ಪಾಡ್ಪಾದೆ ಪರ್ಮನೆಂಟ್ ಟ್ಯಾಟು ಅತ್ತ ಒಂಚ ಒಂಜಿ ವರ್ಷಕ್ಕೆ ಪೋಪುನಂಚಿನ ಟ್ಯಾಟು ಜೋಕ್ಲಿಗೆ ಬಾರಿ ಖುಷಿ ಟ್ಯಾಟು ಮಾತ ಪಾಡ್ಪಾದು ವರ್ಷ ಖುಷಿ ಅಣ್ಣ ಮಾಮ್ ಡ್ಯಾಡ್ ಒಂದಿತ್ತ ಟೆಂಪರರಿ ಆತ ಪರ್ಮನೆಂಟ್ ಪಾಡ್ಪಾವನ ಪಾಡ್ಪಾವ ಎಂಜಂದೆ ಮಾಮ್ ಆ್ಯಂಡ್ ಡ್ಯಾಡ್ ಇಷ್ಟ ನಿಕ್ಕವು ಕೋಡೆ ರಾತ್ರಿ ವರ್ಷ ಜೈದಿನ ಹೆಜ್ಜಿ ಬೀಸಿಂಗಡು ನೆಬ್ಬು ದಿನೆಲ್ಲ ಕಮ್ಮಿ ಆತಜಿ ಮೆಡಿಸಿನ್ ಕೊರಿಯೆ ನೆಬ್ಬು ದಿಯೆ ಕಮ್ಮಿ ಆತಜಿ ಇತ್ತೆ ಕಾಂಡೆ ಕೂಡ ಕೊರೊಂದುಲ್ಲೆ ನೆಬ್ಬು ತೂಕ ಕಮ್ಮಿ ಆಪುಂಡು ಪಂದಿತ್ತೆ ಡಾಕ್ಟ್ರಿಗೆ ಕಾಲ್ ಮನ್ಪೊಡು ಇನ್ನು ಸಂಡೇ ಆತೆ ಕೋಡೆ ಸ್ಯಾಟರ್ಡೆ ಇನ್ನು ಸಂಡೇ ಡಾಕ್ಟರ್ ಇಪ್ಪುಜೆರು ಇತ್ತೆ ಇತ್ತಿನ ಡಿವೋಲಿನ್ಲ ಎನ್ ಎಸ್ಲ ಪಾಡ್ದು ನೆಬ್ಬು ದಿಯೆ ಕೋಡೆ ರಾತ್ರಿಡ್ ಬೊಡೆ ಸಾಲ್ ಇತ್ತು ನೌದಿದ್ದಿತ್ತೆ ಇಟ್ಲ ಕಮ್ಮಿ ಆತದೆ ಐತೊಟ್ಟಿಗೆ ಜ್ವರಲ ಬರೋದುಂಡು ಕೋಡೆ ಸ್ಕೂಲುಡ್ದು ಬನ್ನಾಗನಂತೆ ಡಲ್ ಇತ್ತೆ ಒಂಜೊಂಜಿ ತೆಮ್ಮ ಬರೋದಿತ್ತು ಅಂಡ ರಾತ್ರಿ ಮಾತ್ರ ಮಸ್ತ್ ಜೋರಾಣ್ ವೀಸಿಂಗ್ ಸುಮಾರು ದಿನ ಅಣ್ಣ ವೀಸಿಂಗ್ ಇತ್ತೆ ಇಜ್ಜಂದೆ ಹಾಗೆ ಏಪಲೋರ ಏಪಲೋರ ವೀಸಿಂಗ್ ಜಾಸ್ತಿ ಆಪಿನಿ ವರ್ಷಕ್ಕೂ ವೀಸಿಂಗ್ ದೊಟ್ಟಿಗೆ ಜ್ವರಲ ಶುರುವಾತನೆ ಅಥ ವರ್ಷ ಲಕ್ಕುಜಿ ಅವರತ್ತೆ ಮೆಡಿಸಿನ್ ಕೊಡ್ದು ಅವರ ಬುಡ್ದಿತ್ತಂಡು ಇತ್ತೆ ಕೂಡ ಬರಿಯಲ್ಲ ಶುರುವಾಣ್ ಜ್ವರ ಅತ್ತ ಬಲ್ಲ ಎಕ್ಸಾಮ್ ಆದ ರಜೆ ತಿಕ್ಕನಾಗ ಎಂಜಾಯ್ ಮನ್ಪರಂಡು ಪರೊಂದಿತ್ತ ಜ್ವರಟ ಜತ್ತ ಕಮ್ಮಿ ಒಂದು ಕಾಸು ಲೆಕ್ಕ ಮಂತೊಂದುಲ್ಲ ಅದು ಒಂದು ಜೋಕ್ಲೆನ ಸೇವಿಂಗ್ಸ್ 10 ರುಪೀಸ್ the coins ಒಂಜಿ ನೆಟ್ ಫುಲ್ ಆತಂಡು ಈ ಡಬ್ಬಿದು ಅಂಚ ನೆಟ್ಟಿತ್ತ ಹೊರ ಲೆಕ್ಕ ಮಂತ ದಿಯಾಲ್ ಮೂಜಿ ಸಾರ ಉಂಡುಗೆ ನೆಟ್ ಈ ಡಬ್ಬಿಡು ಒಂದೊಂಜಿ 300 ರೂಪಾಯಿ ಚಿಲ್ಲರೆ ಎಕ್ಸ್ಟ್ರಾ ಒರಿದ್ರು ಒಂದೊಂದು ಸಪ್ರೇಟ್ ದಿಯಾಲ್ ಒಂದು ಮೂಜಿ ಸಾರ ಮಂತದಾಲಿತ್ತೆ ಕುಡೋರ ಈ ಲೆಕ್ಕ ಮಂತೊಂದುಲ್ಲಲ್ಲ ಫಸ್ಟಿಗೆ ಲೆಕ್ಕ ತತ್ತದುಂಡ ಪಂದು ಒಂದಿತ್ತ ಲೆಕ್ಕದಾಯ ಮನ್ಪುಂದೆ ಎಲ್ಲಂಜಿ ಟ್ರಿಪ್ ಪೋರೆ ನಿಕ್ಲ ಸೇವಿಂಗ್ಸ್ ಟ್ರಿಪ್ಪಾ ಅಂದು ಕೂಡ ಟ್ರಿಪ್ ಉಂಡು ಎಂಕ್ಲ ಊರುಡು ಕೇರಳಗ್ ಮಾತ ಕೇರಳದ ಒಂಜಿ ಆದಿ ದೇವಸ್ಥಾನ ಟ್ರಿಪ್ ದೀತೇರು ಒರಿಯಾಗ ಒಂಜಿ ಸಾರ ಅಂಚ ಎಂಕ್ಲು ಮೂಜಿ ಪುದರ್ ಕೊಡ್ತಾ ಎನ್ನ ಮೂಜಿ ಪುದರ್ ಕೊಡ್ತಾ ಒಂಜಿ ಎನ್ನ ಒಂಜಿ ಮೊಲ್ಲ ಅಂಕಿತನ ಒಂಜಿ ಎನ್ನ ಹಸ್ಬೆಂಡ್ ಬೊಕ್ಕ ಬೆಲ್ಲ ಬರ್ಪೆ ಜೋಕಲ್ನ ಗೇತ್ ಟಿಕೆಟ್ ಇಂದಾಲ ಆತಜಿ ನನ್ನ ಗೊತ್ತಾವಡು ಎಂಕ್ಲೆಗ್ ಒಂಜಿ ಸಾರ ಮಲ್ಲಕ್ಲೆಗ್ ಒಂಚ ನೆಟ್ಟಿತ್ತೆ ಎಂಕ್ಲ ಮೂಜಿ ಟಿಕೆಟ್ದ ಕಾಸು 10 ರೂಪಾಯಿದ ಕಾಯಿನ್ಸ್ ಡಾಂಡ್ ಆಯ್ತಾ ಖುಷಿ ಆಂಡ ಆತ ಒಂಜಿ 10 ರೂಪಾಯಿದ ಕಾಯಿನ್ ಪಾಡ್ದ ದೀನೆಕ್ಲ ಒಂಜಿ ಟ್ರಿಪ್ಪುದ ಕಾಸು ಆ ಒಂಜಿ ಟೆಂಪಲ್ಗೆ ನಮ್ಮ ಉಳಿತಾಯ ಮಂತಿನ ಕಾಸುಡ್ ಪೋಪಿನ ಒಂಜಿ ಖುಷಿಯೇ ಬೇತಾಯ್ತ ಒಂಜಿ ಖುಷಿಯೇ ಬೇತೆ ಪಾಡ್ದೀನೆ ಟಾಂಡ್ ಒಂಜಿ ಡಬ್ಬಿಡ್ ಅಂಚನೆ ನೆಟ್ ಒಂಜಿ 300 ಚಿಲ್ಲರೆ ಉಂಡಿಗೆ ತುಂಡದೆ 350 ನೆಟ್ 360 ಉಂಡಿಗೆ ಒಂದೇನು ಪಿರ ಅಂಚನೆ ರೀ ಪಾಡ್ದ ದೀಪ ತುಕ ನೆಕ್ಸ್ಟ್ ನೆಕ್ಸ್ಟ್ ಕೂಡ ಒಂಜಿ ಕಡೆಗೆ ದೀಡಪ್ಪ ಪೋಯ್ 20 ಉಂಡಾ ಇದು 20 ದಾ ಇದು 10 ಅದ ಯಾನ್ 20 the coin ತೂತುಜಿ ಇಂದೆ ಇಂದು 20 ಯಾ ಉಂಡಾ 20 ಉಂಡಾ 20 the 10 the 2 types of coin ಒಂದು ಇತ್ತೆ ಬೇತನೆ ಪಾಡ್ದಿಯರತ ಕೂಡ ಈ ಮಿಕ್ಸ್ ಮಂತನ್ನ ಕೈತ ಇಜ್ಜಾತ ಇತ್ತೆ ಒಂದೆತ್ತವರ ದೆಪ್ಪುವ ದೆತ್ತದೊಂದು 316 ಐಕ್ಕೆ ಪಿರ ಪಾಡ್ದಿಪ್ಪ ಕೂಡಂಜಿ ಸರ್ತಿ ಟ್ರಿಪ್ ಕೂಡೋರ ಟ್ರಿಪ್ ದಿನ ಕೂಡಂಜಿ ಕಡೆಗೆ ಪೋಯ್ ಏತಾಪನ್ ತುಕ್ಕತ 1 ಇಯರ್ ಆಂಡ ಪಾಡ ಸ್ಟಾರ್ಟ್ ಮಂತದ್ದು ಆಂಡ ವರ್ಷ ಬರ್ಪು ಜಾತ ಹುಷಾರಿದ್ದಾತ ವರ್ಷ ದೊಡ್ಡ ನಡಿಗೆ ಕುಲ್ಲುನ್ಗೆ ಕುಲ್ಲು ಆತ ಆಯ್ ಹುಷಾರಾಪಿ ಆತ ವರ್ಷ ಆತ ఆయన ಸಿರಪ್ ಬತ್ತೋಲು ನೀ ನೆಬ್ಬುದೋಲು ಬತ್ತೋನು ಅದಮೆ ಐಕೆ ಪಂಚಿನಿ ವೀಸಿಂಗ್ ಕಮ್ಮಿ ಅಂಡ ಮಾತ್ರ ನಿಜಿನ ಕುಲ್ಲ ಅಂದ ದೊಡ್ಡಗ ನೆಬ್ಬುದಿಯರ ಗೊತ್ತುಂಡ ಈರೇನ ಕುಲ್ಲಾವರ ಈ ಕುಲ್ಲಾನ ವರ್ಷನೊಟ್ಟಿಗೆ ಆಯ್ ಖುಷಿ ಆವತ ಈ ಕುಲ್ಲಿಯಾಡ ಆಯ್ ಖುಷಿ ಆವ ಯಾನ್ಲ ಪೋಯ್ಜಿ ಆಯ್ಗೆ ಆಯ್ ಪೋಯ್ಜಿನಲ್ಲ ಯಾನ್ ಪೋಯ್ಜಿನ ಬಾರಿ ಖುಷಿ ಆವ ಆಯ್ತಾ ಪೊಯ್ಯಿರ್ದಲ ಒಂದೊಂಜಿ ಖುಷಿ ಆಣತ ಅಂದ್ ಅವಿನ ನಾನೊಂಜಿ ತೊಟ್ಟೆಗೆ ಪಾಡ್ದಿಲ್ಲ ಪಪ್ಪ ಕೊನಪೆ ಬಣ್ಣಿರತ್ತ ನೇನು ಮೊಕ್ಕ ಪಾಡ್ ಅಂಚ ಅನ್ಪು ನೇನು ಮೊಕ್ಕ ಬದಿದ್ದೀನಿ ಏನಕ್ಕೆ ಪಾಡ್ ನೆಟ್ ತಿಕ್ಕಿಲ್ಲ ಅದುಲೆಗೆ 3000 ತಿಕ್ಕ ಎಡಮುಟ್ಟ ಬಂದಾಗ 3000 ಮುಟ್ಟ ಆಪುಣೊಂದು ಗ್ಯಾರಂಟಿ ಅದ ಒಂಜಿ ವೇಳೆ ಫುಲ್ ಅಂಡ 4 ಮುಟ್ಟ ಅವ ಇಜ್ಜಿ 3.5 ಅವ ಅವೇ 360 ಫುಲ್ ಇತ್ತು ನೆಟ್ 360 ಆತೆ 3360 ಅಂಚ ತಿಕ್ಕು 3500 ಆನಗ ಫುಲ್ ಆತು ಅತ ಫುಲ್ ಆತು ಹಾ ಎಡಮುಟ್ಟ ಇತ್ತುಂಡತ ಅಂಚನೆ ಆತಿ ನಾನೊಂಜಿ 100 ರೂಪೀಸ್ ಪಾಡು ಆತ ಆತಿ ಒಂಜಿ ಪೇಪರ್ಡ್ ಪಾಡ್ದು ಪ್ಯಾಕ್ ಮಂತೊಂದುಲ್ಲ నేను ತೂನಾ ಮಾತ್ರ 10,000 ಇತ್ತಿಲ್ಲಕ್ಕ ತೋಜುನ ಚಿನ್ನು 10,000 ಗೊತ್ತುಂಡೆ నేను ಈ ಕಾಯಿನ್ ತೂನಾ 10,000 ಇತ್ತಿಲ್ಲಕ್ಕ ತೋಜುಜ ಯಾನ್ ಅಂಚ ನೆನೆದಿತ್ತು ಒಂಜಿ 10,000 ಉಂಡು ನೆನೆದಿತ್ತೆ ಅಲ್ಲೇಜಿ 3,000 ಅಂಡಲ ಅಂಡಾತ ಎಲ್ಲ ನೋಟ್ ಆಪುಂಡು ವರ್ಷ ನಮ್ಮ ಕಾಯಿನ್ ಎಲ್ಲ ನೋಟ್ ಆತು ಬರ್ಪು ಪ್ಯಾಕ್ ಮಂತ್ ಹಾಂ ಭಾರತಿರತ್ತ ಗಟ್ಟಿಯ ಒಂದುಂಡು ಎಲ್ಲ ಕಾಂಡ ಚಾಕ್ ಭಾರತೀರ ದೆಕ್ಕದಿಂಚ ಪೀಸ್ ಪೀಸ್ ಮಂತದಿತ್ತ ವರ್ಷಗೂ ಹುಷಾರಿಜ್ಜತ್ ಇಜ್ಜಿನ ఆయన 4 ಗಟ್ಟಿ ಪತ್ತಾದಾತು ಅತದೆ ಇತ್ತಲ್ ಕುಲ್ಲರೆ ಮನಸ್ಸಿಜ್ಜೆ ಈಗ ಅಂಡ ಅವೇನು ಮುಟ್ಟಲ್ಲ ಮನಸ್ಸಿಜ್ಜೆ ಚೌಲಿ ಚೌಲಿ ಆಪುನತ ಜ್ವರ ಬನ್ನಾಗ ಚೌಲಿ ಮುಟ್ಟರೆ ಇಷ್ಟ ಆಪುಜಾತ ಬರ್ಸತುಲಾಗೆ ಹಿಂದೆ ನಿಕ್ಲೆಗುಂಡತ ಹಿಂದಿನ ವರ್ಷಗೆಲ್ಲ ಒಂದು ಇತ್ತನತ ಕಾಂಪಿಟೇಷನ್ ಇತ್ತು ವರ್ಷಗೂ ಜ್ವರ ಅದು ಪೋರೆ ಆಪುಜತ ಭಾರತೀರತ ಗಟ್ಟಿ ಇತ್ತೆ ಮೀನು ಕನೋಡು ಬಯ್ಯದ ಮಾಮಿ ಮೀನಿಗೆ ಪೋಯೇರು ಎಣ್ಣೆ ಮೀನು ತೂಡು ಮೀನ್ದ ರೆಸಲ್ಟ್ ಭಾರತೀರತ ಗಟ್ಟಿ ಎಡ್ಡೆ ಆಪ್ ಅತದೆ ಕೋರಿಡ ಬಕ್ಕಲ್ಲ ಲಾಯ್ಕ್ ಆವತ ಕೋರಿ ಅತ್ತು ಮೀನು ಕಾನಾರೆ ಪೋಯೆರ್ ತೂಕ ದಾದ ಮೀನು ಮೀನ್ ದರಸಟ್ಲೆ ಎಡ್ಡೆ ಬಾರೆದ ಗಟ್ಟಿ ಒಂದು ರೇಷನ್ ದಾರಿ ಬೊಳಂತರಿ ಅತ್ತ ನಾನೊಂಜಿ ತಿಕ್ಕೊಂಡತೆ ಕಾರ್ಡ್ದ ಅವ್ವರಿ ಕಾಣೆ ಬುದಲರೆ ಪಾಡ್ದಿತ್ತ ಇತ್ತೆ ಕಡೆದ್ದು ಐಕ್ ತಾರಾಯಿ ಪಾಡ್ನಿ ಒಂಜಿ ಲತ್ತ ತಾರಾಯಿಲ ಬೂರ್ದಿತ್ತಂಡು ಅಂಚ ಅವೇನು ಪಾಡ್ನಿ ನೆಕ್ಕಿ ಇತ್ತೆ 4 ಗಟ್ಟಿ ಪತ್ತದಾತು ನಿನ್ನತ ಏತಾಣ ಮೂಜಿ ಐನ ಐನತ ಆಜಿನ ಆಜಿ ಏಳನೇ ಪತ್ತ ಒಂದು ಕಮ್ಮಿ ಅಣ್ಣತ ಅವು ಕಮ್ಮಿ ಅವು ಇತ್ತವರ ನೆಬ್ಬು ದಿಕ್ಕ ಈ ಕೂಡ ಮುಟ್ಟೊಜ್ಜಿ ಕೈ ಮತ್ತೆ ಚೌನಿ ದೆಕ್ಕೊಚ್ಚಿ ಅವ ಬಂಗುಡಿದ ಕಜ್ಜಿ ಪಾಂಡು ಇತ್ತೆ ಒಂದು ಬೂತಾಯಿಗ್ ಅರೆಪು ಮಂತ ದೀಯೆ ಮಾಮಿ ಮೀನು ಮಂತೊಂದುಲ್ಲೇರು ಬೂತಾಯಿ ರಡ್ಡು ಬಗ್ಗೆ ಪಂಡ ಅರ ಬೂತಾಯಿ ತಿನ್ಪುಜೆರ್ ಅರೆಕ್ ಶುರು ಮುನ್ನಡೆ ಮೋನೆ ಅಲರ್ಜಿ ಆಯಿ ಬೊಕ್ಕರೆ ಕಿರ್ಮುಂಡು ಅಂಚ ತಿನ್ಪುಜೆರ್ ಒಂದು ಬೂತಾಯಿ ಒಂತೆ ಪುಂದೆ ನಾನು ಅರೆಪು ದೀವಡ ಕೊದ್ದಿಯಾರೆ ಬಡ್ಸ ಬತ್ತಿತ್ತುಂಡು ಇತ್ತೊಂತೆ ಪನಿಯಾಣ್ నేను ಕೊದ್ದಿಯಾರ ದೀಪತ್ತೆ ಬೂತಾಯಿದೇನು ಗಟ್ಟಿ ಬೇಯ್ತುಂಡು ಅಂಚನೆ ಮೀನ್ದ ರಸಲಾಂಡು ವರ್ಷಗು ಗಟ್ಟಿ ಬೋರ್ಡ್ಗೆ ಮೀನ್ದ ರಸಟ್ ಬೆಚ್ಚ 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 ಗಟ್ಟಿಲ ಮೀನ್ದ ರಸಲ ಲಾಯ್ಕ ತಿನಿಯರೆ ಅಂಚ ವರ್ಷಗು ಪಾಡ್ದು ಕೊರೊಂದುಲ್ಲೆ ನಮ್ಮ ಊರ್ದಕ್ಲೆಗ್ ಮೀನು ತಿನ್ಪಿನಕ್ಲೆಗ್ ಬಾರದಿರ ತಕ್ ಗಟ್ಟಿಲ ಮೀನ್ದ ರಸಲ ಮಸ್ತ್ ಫೇವ್ರೆಟ್ ಇಪ್ಪುಂಡು ಮಸ್ತ್ ಜನಕ್ ಏರೇ ಮಾತ ಬಾಯಿಡ್ ನೀರು ಬರೋದುಂಡು ಯಾನಿತ್ತ ಮೀನ್ದ ರಸಕ್ಕೆ ಗಟ್ಟಿ ಮುರ್ಕಾನಾಗ. ಓಕೆ ಫ್ರೆಂಡ್ಸ್, ಇನ್ನಿತ್ತ ವ್ಲಾಗ್ ನಿಟೆಗೆ ಎಂಡ್ ಮಂತೊಂದುಲ್ಲೆ ನಾನು ಎಲ್ಲದ ವ್ಲಾಗ್ ತಿಕ್ಕಗ.